ನಾಯಿಲ್ ಮಾತ್ರ ಜಾಸ್ತಿ ಇಲ್ಲ ಅಂದರೆ ಅವಳ ನಾಯಿಲ್ ಅಂತೆ ಹಂಸಣಿದ ನಾಯಿಲ್ ರೋಡ್ ಸೈಡ್ ಹೋಗ್ಜ ಸೊ ಬಾರಿ ಶೋಕದ ಇಲ್ಲ ಬರ್ನಗನೆ ಅಂತ ನೆಮ್ಮದಿ ಮುಲ್ಲನಿಗೆ ಕುಲೊಂದು ಪಾತ್ರೆ ಪುರದಾಲ ತೊಂದರೆ ಇಜ್ಜಿ ಮುಂದೆ 150 years ಮೂಡವಳ್ಳಿ ಹೆರಿಟೇಜ್ ಹೋಮ್ ಕರ್ಡ್ ರೈಸ್ ಅಲ್ಪದ ಸ್ಟೈಲ್ ಮಲ್ದಿತ್ತೀರು ಸೊ ಅವಲ್ಲಿಗೆ ಆತಿಷ್ಟ ಅಜ್ಜಿ 2 ವರ್ಷ ಬಿಟ್ಟು ಬರುವಾಗ ಅದರ ಮಾರಿ ತಗೊಂಡು ಬರ್ತೇನೆ ಫೈನಲ್ ಹೆಂಗೆ ಗಿಡ ಸಿಗೋದುಂಡು ತಾವರೆದ ಹೋಪ್ಫುಲಿ ಒಂದು ಇನ್ನಿತ್ತ ಮ್ಯಾನಿಫೆಸ್ಟ್ ಏನು ಮಲ್ತೊಂದಲ್ಲೇ ಇನಿ ಜೂನ್ ಆಜೆಗೆ ಅಂಚದ ಅವು ಚಾನಲ್ ಏನು ಕಂಟಿನ್ಯೂ ಮಲ್ಪಿರಲ್ಲ ಬೇಜಾರು ಮಲ್ಪೊಡ್ಚಿ ಮಾರಾಡು ಬೇಜಾರು ಮಲ್ಪಲಕ್ಕನೆ ಕೆಲವು ಕಂಟೆಂಟ್ ಪಾಡೊಂದುಲ್ಲೆ ಸೊ ಎಸ್ ಇತ್ತೆ ನಮ್ಮ ತೀರ್ಥಹಳ್ಳಿಗೆ ಬತ್ತ ನಮ್ಮ ರೆಸಾರ್ಟಿಗೆ ನನ್ನ ಎಡಮ ನಿಮಿಷ ತೋಜೊಂದುಂಟು ಮಲ್ಪನೆಲ್ಲ ಲೆಫ್ಟ್ ಬೋರ್ಡ್ ಪಣೊಂದುಂಡು ತುಕ ನೆಟ್ವರ್ಕ್ ಇಪ್ಪನ್ನೇ ಜಾಗ ಪಂಡ ಮುಲ್ಪ ಏರ್ಟೆಲ್ 5G ತೋಜೊಂದುಂಡು ಆತ ನೆಟ್ವರ್ಕ್ ಉಂಡು ಮುಲ್ಪ ನಮ್ಮ ರೆಸಾರ್ಟ್ ಮುಲ್ಪಡ್ದು ಒಂಜಿ ಎಡಮ ನಿಮಿಷ ತೂಕ ಇಂಚಾಪನಂದು ಹೋಯ್ ಎಕಡೆ ತತ್ತದ ಒಂಜಿ ಶಾರ್ಟ್ ಕಟ್ ತೋಜೊಂಡು ಗೂಗಲ್ ಸಪೂರದ ಒಂದುಲ ಒಂಜಿ ಸಪೂರದ ತಾದಿ ಸಂದಿಗೊಂದಿದುಲೈ ಸೊ ಇಂಕನ ಫೋಟೋಗ್ರಾಫರ್ ಕಾಲ್ ಮಲ್ಪಡತ್ತವ್ರ ರೆಸಾರ್ಟ್ ಪೋದೆ ಕಾಲ್ ಮಲ್ಪ ತೂಪೆ ತಿಕ್ಕಣಾರೆಗೆ ಬೋಕ ತಿಕ್ಕದು ಬರ್ಪೆ ಸೊ ತೂಕ ಮತ್ತೆ ಉಲಾಯ್ದ ರೋಡು ಮಲ್ಲ ಹಳ್ಳಿದಲತ್ತೆ ಮತ್ತೆ ಮಲ ಮಲ ಮಸ್ತ್ ಇಲ್ಲೇ ಉಂಡು ತೂಲೆ ಅಂಚಿಂಚಿ ತೂವಲ್ ನಿಂಗೆ ಮಸ್ತ್ ಇಲ್ಲುಂಡು ಸೊ ಅಣ್ಣ ನಾಯಿ ಸೈಡ್ ಹೋಲಿ ಸೈಡ್ ಹೋಗಪ್ಪ ಹಾಂ ನಾ ಗೆಸ್ಟ್ ಹೌದು ಒಂದೊಂದು TVS XL ನಾನು ಫಸ್ಟ್ ಬಿಡ್ತೀನಿ ಗಾಡಿ ಪಣೋಲಿ ಅವೇನು ಹೆಂಗೆ ಕ್ಲಾಸ್ಮೇಟ್ ಅವ್ರಿ ಅನೀಶ್ ಅಂದಿತ್ತೆ ಅನೀಶ್ನ ಪಪ್ಪಡ ಇತ್ತನದಾಗ ಒಂಜಿ ದಿನ ಅಲ್ಲಿ ಕಲ್ಯಾಣಪುರ ಮಾನಪ್ಪನ ಅಂಗಡಿ ಬತ್ತಿನದಾಗ ಒಂದು ಗಾಡಿ ಬಸ್ ಒಂದು ತೋಜೆ ಹೊಸ ಗಾಡಿ ಮಾರೆ ಪಪ್ಪನ ಗಾಡಿ ಅಂತ ಅವು ಹೆಂಗೆ ಗೇರಿಜ್ಜಿ ಅವು ಪೂರ ಹೆಂಕಲೆ ಮಂಡಡಿಜ್ಜಿ ಒಮ್ಮೆ ಗಾಡಿ ಚಾಲ್ದಿ ಇದ್ಕೊಲ್ಲ ಒಂದೇ ಯಾನ್ ಸೀದಾ ಎಕ್ಸಿಲೇಟರ್ ಕೊಡ್ತೀನಿ ಅನೀಶ್ ಸೀದಾ ಸಿಂಕ ದುಂಬು ಅಲ್ಲಂಜಿ ಪಿಲ್ಲರ್ ಫಾದರ್ ನಂಗೆ ಇತ್ತೀರು ಮಾನಪ್ಪನ ಅಂಗಡಿ ಇಟ್ಟು ಪಿಲ್ಲರ್ ಫಾದರ್ ಮಟ್ಟ ಪೋತೆ ಅನೀಶ್ ಇತ್ತೆಲ್ಲ ನೆನಪುಂಡು ಒಕ್ಕ ಒಂಜಿ ರೌಂಡ್ ಬಿಡ್ತೇನೆ ಅಂದವೆ ನಾನು ಅಂಚ ಒಂಜಿ ಬಾರಿ ಒಂಜಿ XL ತೋನಾಗ ಒಂಜಿ ನೆನಪಾಣೆ ಪಣೋಡಂತ ಅಂಚ ಸೊ ನಮ್ಮ ರೆಸಾರ್ಟಿಗೆ ನನ್ನ 7 ನಿಮಿಷ ಉಂಡು ತೂಕ ಎಂಚಾಪಣಂದು ಹಾಂ ಆಗುಂಬೆ ಒಂಚಿ ಆಲ್ಮೋಸ್ಟ್ ಎಂಕ್ಲು ಪಿದಾಡ್ನಿ 2.5 ಗಂಟೆ ನಂದು ಇಲ್ಲಡ್ದು ಅಲ್ಲಲ್ಲಿ ಒಂಚೂರು ಉಂತದ ಮೆಲ್ಲ ಬತ್ತದು ಆಲ್ಮೋಸ್ಟ್ ಇತ್ತೆ ಗಂಟೆ 5:10 ನಾನು ಒಂಜಿ 15 ನಿಮಿಷದಲ್ಲಿ ಎಂಕ್ಲು ರೆಸಾರ್ಟಿಗೆ ಬರ್ಪ ತೀರ್ಥಹಳ್ಳಿ ಟೌನು ಪೋತುಜ ನಾನಲ್ಲ ಅಲ್ಲಿ ಪಡ್ದಂತೆ ಪಿರಾನಿ ಒಂಚೂರು ಉಲಾಯ್ ಬರ ಸಿಕ್ಕಂಡು ಆನ್ಲೈನ್ ಡೇಟಾ ರೇಟಿಂಗ್ ಇತ್ತು ನಂದು ರೆಸಾರ್ಟಿಗೆ ಒಕ್ಕ ಕಮೆಂಟ್ಸ್ ರೆಡ್ ಇತ್ತು ಅಂತ ಇಲ್ಲದ ಲೆಕ್ಕನೆ ಪಣ್ಪಿರ ಅಂಚ ನಾಯಿಲ್ ಮಾತ್ರ ಜಾಸ್ತಿ ಇಲ್ಲ ಅಂದರೆ ಅವಳ ನಾಯಿಲ್ ಅಂತೆ ಹಂಸಣಿದ ನಾಯಿಲ್ ರೋಡ್ ಸೈಡ್ ಹೋಗ್ಜ ಲಕ್ಕ ನಾಯ್ದ ಮಗ ನಾಯ್ದ ಬಗ್ಗೆ ಕಿನ್ನಿ ಎನ್ನ ಬಿಡದಿನ್ನೇ ತೂಪಿನಿ ನೇರೊಂದಿಲ್ಲ ಅದಾನ ನೀರು ಅಂಚ ತಪ್ಪು ಭಾಷೆ ಬರ್ತಾರಂತ ನಾಯ್ತ ಕಿನ್ನಿಗೆ ನಾಯ್ದ ಮಗ ಬನ್ನೆ ಅಂಚ ನಿಗಲಿ ಅರ್ಥ ಅನ್ನೊಂದೇನ್ವೆ ಅಂಚ ಓಕೆದಾದ ಅವೇ ನೆಟ್ವರ್ಕ್ ಇಪ್ಪಂದಿನ ಜಾಗ ಪೋಯ್ ಬಂಡ ಒಂದು ಮೂಲ 5G ನೆಟ್ವರ್ಕ್ ಉಂಡು ನಾನು ಮೊಬೈಲ್ ಯೂಸ್ ಮಲ್ಪಂದೆ ಕುಲು ನಂದ ಅಂಡಲ್ಲ ತೂಕ ಆಯ್ನದು ಕಮ್ಮಿ ಮಲ್ಪ ದಯ ಪಂಡ ನಡ್ದಿನ ಆಫ್ ಒಂದು ಸ್ವಿಚ್ ಆಫ್ ಅಂತ ಎತ್ತಿಗೋಡು ಫೋನು ಬಟ್ ಕೆಲವರು ಎಮರ್ಜೆನ್ಸಿಗೆ ಎರಡು ಕಾಲ್ ಮಾಡ್ತಾರೆ ಬೋರ್ಡ್ ಆಪ್ ಎರಡೆಲ್ಲ ಪಣ್ತಜಿ ಬರ್ಪಿನಿ ಇಲ್ಲದಾಗಲೇ ಮಾತ್ರ ಗೊತ್ತು ಕೊಂಜಿ 2 ಜನ ಫ್ರೆಂಡ್ಸ್ ಆಗಲಿ ಗೊತ್ತಿಪ್ಪು ನನ್ನೆಲ್ಲ ಪಣ್ತಜಿ ಒಟ್ಟು ಊರುಡಿಜ್ಜಿ ಪಣ್ತೆ ಆತೆ ಅಂಚೆ ಒಡೆಬೊಬ್ಬ ಏನಂತ ಪಣ್ತಜಿ ಒಂದು ಬ್ಲಾಗ್ ರಿಲೀಸ್ ಆಗ್ಬೇಕನ್ನೇ ಗೊತ್ತಾವಡಂತ ತೂಕ ಅವಳು ತುಂಬ ಪಂಡ್ರಾಗ್ಲೇ ಅವು ಅದು ಫೋನ್ ಬರ್ಪುಂಡು ಕೆಲವರನ್ನ ತೆಕ್ಕೋನ ಅಂದು ಅಂಚೆ ಬರೋ ಕತೆ ಒಕ್ಕದಾದ ತೂಕ ನಮ್ಮ ಒಟ್ಟು 2 ದಿನ ಕುಲ್ಲೆ ಮೂಲೆ ನಿಗಲ್ನ ಹೆಂಗೆ ಪೂರ ಮುಲ್ಪದ ಹೆಂಚಿನ ತಿರ್ಗಾಟ ಪುರ ತೋಜವ ನಿಗಲ್ಲ ಈಗ ರೆಸಾರ್ಟ್ ಹೆಂಚೊಂಡು ತೋಜವ ಫುಡ್ ಹೆಂಚೊಂಡು ತೋಜವ ಸೊ ತೂಲೆ ಎಂಜಾಯ್ ಮಲ್ಪ್ಲೆ ಎಸ್ ಟೇಕ್ ಕೇರ್ ಸೊ ಮುಲ್ಪಾಡದ ನಿಕ್ಕಲು ಬತ್ತಂಡ ಮಸ್ತ್ ಅಡಿಕೆ ಮರ ಕಂಗದ ಗಿಡ ಉಂಡು ಬಾರಿ ಪೋರ್ಲು ತೂವೆರೆಗ್ಲ ಸೊ ಇಲ್ಲದ ಎದುರುಂಡು ಇಲ್ಲದ ಪಿರಾವುಡು ಹೆಂಚಿನಿ ಒಂದು ಪುರ ಅಗನವೇ ಜಾಗ ಮೋಸ್ಟ್ ಈತ 10 ಎಕರೆ ನೇತ ಉಂಡು ಪಂಡೆರಪ್ಪ ಮೊಗನನೆ ಪುರ ತೋಟ ಪುರ ಸೊ ಒಂದೊಂಜಿ 150 ವರ್ಷ ಓಲ್ಡು ಇಲ್ಲು
ಆಗಲ ಅವೇನೇ ಅಂತೆ ಇತ್ತೆಗೆ ಬೋಡಲ್ಲಕ್ಕ ಮಲ್ತದ್ದು ರೂಮ್ಸ್ ಪೂರ ಇತ್ತಿನವೇನೆ ಒಂಚೂರು ರೀಕನ್ಸ್ಟ್ರಕ್ಟ್ ಮಲ್ತದ್ದು ಕೆಲವು ಗೋಡೆನ ಪರ ದರ್ತದ್ದು ಕಿಚನ್ ಪರ ಮಲ್ದೇರು ಡೈನಿಂಗ್ಲ ಮಲ್ದೇರು. ಸೊ ಅಂಚ ಒಂದು ತೋಲಿ ನಿಕಲ್ ಎಂಕಲ್ ಲೈಬತ್ತಿ ಬಕ್ಕ ಪಾರ್ಕಿಂಗ್ದ ವ್ಯವಸ್ಥೆ ಮುಲ್ಪಲ ಉಂಡು. ಅಂಚನೆ ಮುಲ್ಪ ಒಂದೇ ಇಲ್ಲಿ ಮೂಡವಳ್ಳಿ ಹೆರಿಟೇಜ್ ಅಂತ, ಮೂಡವಳ್ಳಿ ಹೆರಿಟೇಜ್. ಸೊ ಮುಲ್ಪಡು ಬತ್ತ ನಂಚಿಕೊಂಡಾಗನ ಓನರ್ನಗನ ಇಲ್ಲುಂಡು ಹೆರಿಟೇಜ್ ಅವು ತೋಜವೆ ಅವು ಹಿಡಿದು ತುಂಬ ರೂಮ್ಸ್ ಬರೋ ತೋಜವೆ. ಎಸ್ ಎಂಟ್ರಿ ಅವರಿಗೆ ಒಂಜಿ ಓಲ್ಡ್ದ ಎಲ್ಲದ ಲೆಕ್ಕನೆ ತೋಜುಂಡು. ಎಂಟ್ರಿ ಆಯ್ಬೊಕ್ಕ ರೈಟ್ ಸೈಡಿಗೆ ಡೈನಿಂಗ್ ಹಾಲ್ ಉಂಡು. ಅಂಚನೆ ಮಲ್ಲ ವ್ಯಾರಂಡ ತಿಕ್ಕೊಂಡು ಭಾರಿ ಖುಷಿಯಾಗಿ ನಿಂಕೊಂಡೆ. ಸೊ ನಮಗೆ ಕೊರ್ತಿನ ರೂಮಗಲು ಮುಲ್ಪಡ್ದೊಂಜಿ ಸಿಂಗಲ್ ಬೆಡ್ರೂಮ್ 2 ಜನ ಕಾಪಿನಂಚಿನ ಒಂದು ರೂಮ್ ಕೊಡ್ತೇವೆ. ರೂಮ್ ತೋಜರಲ್ಲಿ ಅವೆಡು ತುಂಬು ಅಲ್ಪ 2 ರೂಮ್ ಉಂಡು, ಒಂದು ಬರಿತ ಒಂಜಿ ರೂಮ್ ಮಲ್ಲ ರೂಮ್ ಅವಳ ತೋಜವನಿಕಲೆ. ಸೊ ರೂಮ್ ಇಂಚ ಉಂಡು, ಒಂದು ಅಂಕಲ್ ಚೆಕ್ಔಟ್ ಆಯ್ಬಕ್ಕ ರೂಮ್ ತೋಜೊಂದಲ್ಲೇ ಡಿಸೆಂಟ್ ರೂಮ್, ಗುಡ್ ಇನಫ್. ರೂಫಿಂಗ್ಲ ಪೂರ ಲಾಯ್ಕೊಂಡು ಒಂಜಿ 2 ಜನ ಆರಾಮ್ಸೆ ಇಪ್ಪೊಲಿ. ಅಂಚನೆ ವಾಶ್ರೂಮ್ಲ ಅಂಚನೆ ನೀಟ್ ಆ್ಯಂಡ್ ಕ್ಲೀನ್, ಭಾರಿ ಶೋಕದ ವಾಶ್ರೂಮ್ ಉಂಡು. ಬೆಚ್ಚ ನೀರದ ವ್ಯವಸ್ಥೆ ಎಂಕಲಿಗೆ ಎದ ಬೋಡದಾಗ ಬೆಚ್ಚ ನೀರು ಬೈದುಂಡು. ಬೆಚ್ಚ ನೀರು ಹಾಕಲು ಸೋಲಾರ್ ಹತ್ತು ಹಾಕಲು ಮೋಸ್ಟ್ಲಿ ಇಂಚ ಬೆಚ್ಚ ನೀರು ಕುದಿಪದವೇನು ಪೈಪ್ ಥ್ರೂ ಸಪ್ಲೈ ಮಲ್ಪರ ಅಂತ ತೋಜುಂಡು. ಒಂದೊಂದು ರೂಮ್ ಅಂಚೆಡೆ ಓನರ್ನೇ ಇಲ್ಲ ಅವರು ಮತ್ತು ಒಂದು ಮುಲ್ಪ 2 ರೂಮ್ ಉಂಡು ಈಗಲೇ ತೋಜಲಕ್ಕ. ಒಂದು ಡೈನಿಂಗ್ ಆಯ್ಬಕ್ಕ, ಒಂದು 2 ರೂಮ್ ಉಂಟು. ಒಂದುಲ್ಲ ಸ್ಪೇಷಿಯಸ್ ಸಿಂಗಲ್ ಡಬಲ್ ರೂಮಲ್ಲ ಐಟ್ ಗೆಸ್ಟ್ ಉಲ್ಲೇರು. ಸೊ ಒಂದೊಂಚು ಮಲ್ಲ ರೂಮ್ ಉಂಡು ಎಲ್ಲ ನಿಕಲೆ ತೋಜವ್ಯಾನ್ ಹೆಂಚ ಉಂಡ ಅಂತ. ಸೊ ಒಂದು 4 ಬೆಡ್ದ ನಿಗಲು ಗ್ರೂಪ್ ಆಫ್ ಫ್ಯಾಮಿಲಿ ಬತ್ತನ ಮೂಲಿ ಪೋಲಿ ಫ್ರೆಂಡ್ಸ್ ಬತ್ತನಲ್ಲ ಮೂಲ ಗಮ್ಮತ್ತು ಮಲ್ಪೊಲಿ. ಅಂಚೆ ಫ್ರೆಂಡ್ಸ್ ಕೂಡಲ ಗಮ್ಮತ್ತು ಒಂಜಿ 10-50 ಜನ ಬತ್ತನಲ್ಲ ಗಮ್ಮತ್ತು ಮಲ್ಪರ ಆ್ಯಪ್ನ ಅಂಚೆ ಒಂಜಿ ಮಾಳಿಗೆದ ರೂಮ್ ಉಂಟು. ಅವು ನಮ್ಮ ತುಂಬ ಅಟ್ಟ ಪಣ್ಪ ಮಾಳಿಗೆ ಪಣ್ಪತ ಅಂಚೆ. ಸೊ ಇತ್ತಾಗನ ಇಲ್ಲ ಅಂತ ತೋಜೋರಲ್ಲ ಆನೆಗಲ್ಲಿಗೆ ಹೋಯ್ ಒಂದು ಇಲ್ಲದ ಎಂಟ್ರೆನ್ಸ್ ನಮ್ಮ ಇಲ್ಲದ ಓನರ್ ಮೂಲ ಕುಲ್ದೇರ ಡಾಕ್ಟ್ರಾರು. ಸೊ ಮುಂದೆ ಕಾಡೆ ನೈಟ್ದ ವಿಡಿಯೋ ಮಲ್ಲಿತ್ತೈತೆ ಅಂಚಿನ ಒಂದು ಡೇತ ವಿಡಿಯೋ. ಮಲ್ಪಡ್ದು ಹೊಂಡ ಮುಂದಾಗನ ಹೆರಿಟೇಜ್ ಇಲ್ಲಿ. ಸೊ ಭಾರಿ ಶೋಕದ ಇಲ್ಲ ಬರ್ನಾಗನಂತ ನೆಮ್ಮದಿ ಮುಲ್ಲನಿಗೆ ಕುಲೊಂದು ಪಾತ್ರೆ ಪುರದಾಲ ತೊಂದರೆ ಇಜ್ಜಿ. ಓನರ್ ಮಸ್ತ್ ಫ್ರೆಂಡ್ಲಿ ಇಲ್ಲ ಯಾರು ದಾಲ ತೊಂದರೆ ಇಜ್ಜಿ. ಒಂದು ಕಾಡೆ ತೋಜದಿತ್ಯಾನ ರಾತ್ರಿ ನಿಗಲಿಗೆ ಒಂದು ಡೇ ತವಿಗು ಕಾಂಡೆ ಮುಲ್ಪ ಕುಲ್ಲದು ನೆಮ್ಮದಿ ಇರಕ್ಕೆ ಧ್ಯಾನ ಮಲ್ಪನಾಗಲಿ ಧ್ಯಾನ ಮಲ್ಪೊಲಿ, ಯೋಗ ಮಲ್ಪನಾಗಲಿ ಯೋಗ ಮಲ್ಪೊಲಿ, ದಾಲಲ ಮಲ್ಪೊಲಿ ಮುಲ್ಪ ಭಾರಿ ಶೋಕದ ಒಂಜಿ ಒಂದು. ಸೊ ಮೆತ್ತಡೊಂಜಿ ರೂಮ್ ತೋಜರೆಗುಲ್ಲೇನು ಅಡೆ ಪೋಲಿ ಆಗುತ್ತೆ ಚಪ್ಪಳ ಪಾಡ್ದಿತ್ತಿರು ಬರೀಟ್ ಮೆಲ್ಲ ಜಾಗ್ರತೆ ಪೋರೆ ತೂಪೆ. ಸೊ ಜಾಗ್ರತೆ ಪೋದುದು ಬರ್ರೆ ಆಪಣ ತೂಕ. ಮಿಲ್ಪ ಖುಷಿ ಏನೊಂದೇ ಇಲ್ಲದ ದುಂಬದ ಎಲ್ಲೆಡು ಬರೋಂಜಿ ಅಟ್ಟ ಪಂಡೆ ಏನೋ ಮಾಳಿಗೆ ಮನೆ ಕಾಣ್ತಿರತ್ತೆ ಅಂಚ. ಸೊ ಮುಲ್ಪ ತೋಲಿ ಆಲ್ಮೋಸ್ಟು 1 2 3 8 9 10 11 12 13 14 ಬೆಡ್ ಉಂಟು. 2 ಜನ 3 ಜನ ಜಾಯಿಂಟ್ ಮಲ್ತನ ಒಂಜಿ ಕಮ್ಮಿ 25-30 ಜನ ಜಪ್ಪೊಲಿ ಅಂದು ಫ್ಯಾನ್ ವ್ಯವಸ್ಥೆ ಎಡ್ಡೆ ಉಂಡು. AC ಬೋರ್ಡ್ ಅಂದಜ್ಜಿ ಮುಲ್ಪ ಕೂಲ ಇಪ್ಪುಂಡು ಅಂಚೆ ನೀನು ಮುಲ್ಪಡ್ತುಂಡ ಹಿಂದೆ ಇಲ್ಲ ತೋಜುಂಡು. ಒಂದಾಗಲು ಹಪ್ಪಳ ನೊಂಗೆರೆ ಪಾಡ್ದೇರು ಅಂಚ ಒಂದು ಜಾಗ್ರತೆ ಪೋಪ್ಯಾನ್. ಹಪ್ಪಳ ದೊಂಕಂದು ತಕ್ಕ ಪೋಡಾಕು ಒಂದೇ 150 years ಮೂಡವಳ್ಳಿ ಹೆರಿಟೇಜ್ ಹೋಮ್ ಅಂಚಿಡ್ಲ ಅವು ಒಂಜಿ ಇಲ್ಲುಂಡು. ಹೋಯ್ತಾಗ ಕುಟುಂಬದ ಪಾಲಾದ ಅವು ಬೇತಾಗಲೆಲ್ಲ ಉಂಡು. ಹಾಗೆಲ್ಲ ಅವನ ಹೆರಿಟೇಜ್ ಲೆಕ್ಕ ತೀರ್ತಿಜೇರು ಪಂಡ ಅಗನಾತೆಗಾಗಲು ಉಲ್ಲೇರು ಐಟ್ ಇಜ್ಜೇರು ಬಟ್ ಅಂಚಿಡ್ ಕೂಡ ಒಂಜಿ ಇಲ್ಲು ಮಲ್ತುಲ್ಲೇರು ಬಟ್ ಅವು ಮೊಗಲಿಗೆ ಸೇರಿದ್ವಿ ಅಂಚ. ಸೊ ಈತ ನಮ್ಮ ಮೂಡವಳ್ಳಿ ಹೆರಿಟೇಜ್.
ಭಲೆ ಎಂಜಾಯ್ ಮಲ್ಪಲೆ ಮಲ್ಪ ಬೇತದಲ್ಲ ಆ್ಯಕ್ಟಿವಿಟೀಸ್ ಎಕ್ಸ್ಪೆಕ್ಟ್ ಮಲ್ಪೊಡ್ಚಿ ಬಟ್ ನಿಗಲೇ ಬತ್ತು ನೆಮ್ಮದಿ ಕುಲ್ಲೋಡು ನೀವೇನಾತ ಟೈಮ್ ಪಾಸ್ ಮಲ್ಪಡಂಡ ಬರೋಲಿ ಇದಾಯ್ತು ಫುಡ್ ಪಸಾರಿದ್ವಿ ಡ್ರಿಂಕ್ಸ್ ಬರೋ ಪಸಾರಲ್ಲಿ ಮಲ್ಪ ನೈಟಿಗೆ ಮಸ್ತ್ ಕಿರಿಕಿರಿ ಮಲ್ಪರೆ ಬಲ್ಲಿ ಬಟ್ ಡೇ ಟೈಮ್ ಎಂಜಾಯ್ ಮಲ್ಪಲ್ಲಿ ಎಸ್ ಥ್ಯಾಂಕ್ ಯು ಅಡಿಗೆ ನಾನು ಮುಡುವಳ್ಳಿ ಹೆರಿಟೇಜ್ ಎಂಡ್ ಮಾಡ್ತಂತಲ್ಲೇ ಫೈನಲಿ ನಮ್ಮ ದೇವರನ್ನು ತೋಜತ್ತು ಎಸ್ ಅಂಚನೆ ಒಂದು ರೆಸಾರ್ಟ್ದ ರೂಲ್ಸ್ ಆ್ಯಂಡ್ ರೆಗ್ಯುಲೇಷನ್ಸ್ ನಿಗಲಿಗೆ ರೆಸಾರ್ಟ್ ಎಂಚప్పుడు ರೂಮ್ ಎಂಚప్పుడు ಅಂಚನೆ ಒಂಜಿ ಕಿನ್ನ ರೂಲ್ಸ್ ಕೊಡ್ತೀರು ಬಟ್ ಆ್ಯಕ್ಚುಲಿ ಪಂಡೋಡ ಓನರ್ಸ್ ಮಸ್ತ್ ಕೈಂಡ್ ಹಾರ್ಟೆಡ್ ರಡ್ಡು ಜನ ಎಲ್ಲ ಲಾಯ್ಕುಲ್ಲೇರು ಖಾಲಿ ಓನರ್ಸ್ ಮಾತ್ರ ಹತ್ತು ಇಪ್ಪನ ಬೇಲೆದಾಗಲ್ಲ ಅಟಿಲ್ದಾಗಲ್ಲ ಒಂಜಿ ತಿಮ್ಮಣ್ಣಂದೊಲ್ಲೇರು ಏನೋ ಬೊಡಿತಿನಲ್ಲ ಅರ್ಡಕ್ಕೆಂಡು ಆರು ಮಲ್ತು ಕೊರ್ಪೇರು ಈ ಒಂದು ವೀಡಿಯೋಡಿ ನಾನು ಖಾಲಿ ರೆಸಾರ್ಟ್ದ ಮಾತ್ರ ಪಾಡೊಂದುಲ್ಲೆ ಒಂದು ಒಕ್ಕದ ಎಂಕಲ್ ತಿರ್ಗದಿನ ರಡ್ಡು ದಿನದ ಆ್ಯಕ್ಟಿವಿಟೀಸ್ ನಾನು ಬೇತನೆ ಸಪ್ರೇಟ್ ವ್ಲಾಗ್ ಮಲ್ಪಿರಲ್ಲೇ ಸೊ ಒಂದು ಜಸ್ಟ್ ರೆಸಾರ್ಟ್ದ ಒಂಜಿ ಆ್ಯಕ್ಟಿವಿಟಿ ನಿಗಲು ತೋಜಿರೋಂಡು ನೆಟ್ ಸೊ ಭಾರಿ ಶೋಕ್ದ ರೆಸಾರ್ಟ್ ನೆಮ್ಮದಿಗೆ ಬಡೋಂಡು ಇಡೆ ಬರೋಲಿ ಅಂಚನೆ ಒಂದೊಂಜಿ ಬೆಲ್ಲ ಎಂಕಲೆ ಭಾರಿ ಇಷ್ಟ ಆತನ ನೆತ್ತ ಸೌಂಡ್ ಕೇಂಡೆ ನಿಗಲು ಭಾರಿ ಶೋಕ್ ಉಂಡು ಎಸ್ ಅಂಚನೆ ಎಂಕಲೆ ಒಣಸ್ಗೆ ಪೋತಿನ ನೈಟ್ ಚಿಕನ್ ಪೆಪ್ಪರ್ ಬೊಕ್ಕ ಗೀ ರೈಸ್ ಇತ್ತಂದು ಭಾರಿ ಶೋಕ್ ಮಲ್ದಾರ ಅಂಚನೆ ಅಕ್ಕಿ ರೊಟ್ಟಿಲ ಕೊರ್ದಿತ್ತಿರು ಆಯ್ತೊಟ್ಟು ಚಿಕನ್ ಸಾರು ಭಾರಿ ಎಡ್ಡೆ ಟೇಸ್ಟ್ ನೆಕ್ಸ್ಟ್ ದಿನ ಮಧ್ಯಾಹ್ನ ಎಂಕಲೆಗ್ ಬಿರಿಯಾನಿ ಕೊರಿಯರ್ ಎಂಕ್ ಚಿಕನ್ ಬಿರಿಯಾನಿ ಫ್ರೈಡೇ ಆದಿಪ್ಪರೆ ಪೋದು ಎನ್ನ ವೈಫ್ ಅಲ್ಲಿ ವೆಜ್ ಸೊ ಅಲ್ಲಿಗೆ ಪಲಾವ್ ಮಲ್ದಿತ್ತಿರು ಅಂಚನೆ ಆಯ್ತೊಟ್ಟು ಕ್ಯಾಬೇಜ್ ಬೊಕ್ಕ ರಸಮ್ಲ ಎತ್ತಂಡು ಬೋಡಣ ವೈಟ್ ರೈಸ್ಲ ಮಲ್ದಿತ್ತಿರು ಬಟ್ ಎಂಕಲೆ ಬಿರಿಯಾನಿ ಡೇ ಪಂಜಿ ಫುಲ್ ಆಂಡ್ ಭಾರಿ ಶೋಕ್ದ ಟೇಸ್ಟ್ ಎನ್ನ ವೈಫ್ ಮಸಾಲ ಪಂಡೋಲೇರೆ ಪಲಾವ್ ಇಷ್ಟತೆ ಭಾರಿ ಶೋಕ್ ಉಂಡು ತಿನ್ಲೆ ಅಂದು ತೂವಲಿ ಅಲ್ಲಿ ಮಸ್ತ್ ಖುಷಿ ಇಟ್ಟು ತಿನ್ನೊಂದುಲ್ಲ ಅವೇನು ಎಂಚಾಣಂದ್ ಕೆಣ್ಣಗ ಭಾರಿ ಖುಷಿ ಆಂಡು ಭಾರಿ ಎಡ್ಡೆ ಆತನ ಪಣೊಂದಿತ್ತಳು ಸೊ ನೆಕ್ಸ್ಟ್ ದಿನ ಎಂಕಲಿಗೆ ಕಾಂಡೆ ಬರ್ಪಿ ನಾನು ಚಪಾತಿಲ ಕೊರಿಯರಾಗ್ಲು ಅವೇ ನಾನು ವೀಡಿಯೋ ಮಲ್ದಿಜ್ಜಿ ಮಂచి ಜಸ್ಟ್ ಪಣೊಂದುಲ್ಲೆ ಲೈಕ್ ಫುಂಡ ಫುಡ್ದ ಮಟ್ಟಡು ಭಾರಿ ಶೋಕ್ ಇತ್ತನ ಫುಡ್ ಎಂಕಲೆ 2 ಜನಕ್ಕೆ ಮಸ್ತ್ ಖುಷಿ ಆಂಡು ತಿಂದಾಗ್ಲ ಆರಾಮಾಂಡು ಬಂಜಿಗ್ಲ ದಾಲ ಸಮಾಧಾನ ಅಂಚಿನ ಅಂಜಿ ಸೊ ಒಂದು ಎಂಕನ ಬರ್ಪಿನ ಪ್ರೀವಿಯಸ್ ನೈಟ್ ಸೊ ರಾತ್ರಿಗೆ ಅಕ್ಕಿ ರೊಟ್ಟಿ ಅನ್ಕೆಂಡೆ ಅಕ್ಕಿ ರೊಟ್ಟಿಲ ಚಿಕನ್ ಸಾರು ಮಲ್ತು ಕೊರಿಯರು ಅಂಚನೆ ಎನ್ನ ವೈಫ್ ವೆಜಿಟೇರಿಯನ್ ಅವರೇ ಪೋದು ಅಲ್ಲಿಗೆ ಕರ್ಡ್ ರೈಸ್ ಕೆಂಡೋಲು ಕರ್ಡ್ ರೈಸ್ ಅಲ್ಪದ ಸ್ಟೈಲ್ ಮಲ್ದಿತ್ತೇರು ಸೊ ಅವಲ್ಲಿಗೆ ಆತಿಷ್ಟ ಅಜ್ಜಿ ಬಟ್ ಓಕೆ ಮ್ಯಾನೇಜೇಬಲ್ ಅಂಚ ಎಂಕಲ್ ಯಾನೆಡ್ಡೆ ಮಲ್ತೊಂಜಿ 4 ಅಕ್ಕಿ ರೊಟ್ಟಿ ತಿಂದೆ ಚಿಕನ್ ಸಾರು ತಿಂದೆ ಅಂಚನೆ ಅಲ್ಲಿ ಬಂಗ ಬಡ್ದು ಅವು ತಿಂದೋಲು ಎಸ್ ಅಂಚನೆ ನಮ್ಮ ಮುಡುವಳ್ಳಿ ಹೆರಿಟೇಜಿಗೆ ಬಾಯ್ ಪಡೋದಿಲ್ಲ ಎನ್ನ ಮಿಸ್ಸಸ್ ಅರ್ಧ ಅಂಗಿ ಪೂರ ಪ್ಯಾಕ್ ಮಲ್ತದ ಗಾಡಿ ಇಟ್ಟಿರು ಎತ್ತ ರೆಡಿ ಆದು ಇಲ್ಲ ಪೊಪ್ಪಿನ ಖುಷಿ ಟುಲ್ಲೇರು ಮೋನೆಡ್ ಖುಷಿ ತೋಜೋದಂತಲ್ಲ ಯಾರನ್ನ ಒಂದು ಗಿಡ ಒಂಚೆ ಅಂತ ಬೋರ್ಡ್ ಪಂಡಿತ್ತೆ ಮೇಡಮ್ಡ ಕೊರುವೇರ ತೂಕ ಕೇನ್ವೆ ಮೇಡಮ್ ಅದು ಒಂದು ಗಿಡ ನೀವು ಕೊಡ್ತೀರಾ ಹಾಂ ಪ್ಲಾಸ್ಟಿಕ್ ಬೇಡ ಉಂಟು ಬೇಡ ಹಾಂ ಅದು ನಾನು ರೆಡಿ ಮಾಡಿ ಇಟ್ಕೊಂಡಿದ್ದೆ ನೋಡು ಅದು ಹೇಗೆ ಉಳಿತದಂತ 2 ವರ್ಷ ಬಿಟ್ಟು ಬರುವಾಗ ಅದರ ಮಾರಿ ತಗೊಂಡು ಬರ್ತೇನೆ ಹೌದಾ ಹೌದೌದು ಯಾವ್ದು ಸಾಕ್ತದೆ ನೀವು ಯಾವ್ದು ಕೊಟ್ಟರು ತೊಂದರೆ ಇಲ್ಲ ಒಳಗಡೆ ಹಾಕಿ ಇದು ಹೀಗೆ ನೀರಲ್ಲಿ ಇಟ್ಟು ಬಿಟ್ರೆ ಆಯ್ತಲ್ಲ ನೀರಲ್ಲಿ ಬಿಟ್ಟರೆ ಅದ್ರದ್ದು ಮಣ್ಣು ಅದೇ ಎಳ್ಕೊಳತ್ತೆ ಅದೇ ಹೇಳುತ್ತಾ ನೋಡಿ ಹಂಗೆ ಎಳ್ಕೊಂಡು ಫುಲ್ ಆಗ್ಬಿಡತ್ತೆ ಓ ಹೌದಾ ಅಲ್ಲ ನಾವು ಎಕ್ಸ್ಟ್ರಾ ಮಣ್ಣು ಹಾಕ್ಬೇಕಾ ಹಾಕೋದು ಬೇಡ ಬರೀ ಹಂಗೆ ಬಿಟ್ರು ಸಾಕು ಹೌದಾ ಸ್ಟಾರ್ಟಿಂಗ್ ಬೇಕಾದ್ರೆ ಸ್ವಲ್ಪ ಅಲ್ಲ ಸ್ಟಾರ್ಟಿಂಗ್ ಬೇಕಾದ್ರೆ ಒಂದು ಚೂರು ಇಷ್ಟ ಹಾಕಿ ಅಲ್ಲ ಹೌದು ಇದಕ್ಕೆ ಕೆಸರು ಉಂಟಲ್ಲ ಅದನ್ನು ಹಾಕಿ ಕೆಸರು ಹಾಕೋದು ಬೇಡ ಹಾಂ ಸಾಕು ಕ್ಷಮನ್ ಪತ್ಲ 1 ನಿಮಿಷ ಬೇಡ ಹಾಕ್ತೀರಾ ಎಷ್ಟು ಸಾಕು ಏನು ಅಲ್ಲ ಹೌದೌದು ನಾನು ಅದಕ್ಕೆ ಅವ್ರ ಹತ್ರ ಮೊನ್ನೆ ಕೇಳಿದ್ದೆ ಇದರಲ್ಲಿ ಆ್ಯಕ್ಚುಲಿ ರಾತ್ರಿ ಒಂದು ಬಿಟ್ಟು ಇಟ್ಕೊಂಡು ಈವ್ನಿಂಗ್ ಬ್ಲಾಗ್ ಒಂದು ಒಳ್ಳೆ ಚಂದ ಆನಿಯನ್ ಸಿಪ್ಪೆ ಕಲರ್ ಹಂಗಿದ್ದು ಹೌದಾ
ಅದು ಅದೇನೋ ಇದಕ್ಕೆ ಹೋಗೇಬಿಟ್ಟು ಇನ್ನೊಂದು ಪರ್ಪಲ್ ಬಂತು. ಪರ್ಪಲ್ನು ತಿಂದು ಇದು ನಾನು ಆ್ಯಕ್ಚುಲಿ ಆನ್ಲೈನಲ್ಲಿ ಬೀಜ ಅದು ಸಿಗ್ತದಲ್ಲ ಅದು ಆರ್ಡರ್ ಮಾಡುವಂತ, ಬಟ್ ಅದರಲ್ಲಿ ರಿವ್ಯೂ ನೋಡುವಾಗ ಕೆಲವು ಕಡೆ ಆಗುದಿಲ್ಲ ಅಂತ ಹೇಳ್ತಾರೆ. ಇಲ್ಲ ಅಲ್ಲ ಇಲ್ಲ ಅಲ್ಲ ತೆಳ್ಳಗೆ ಹೆಲ್ತಿ ಇರಲ್ಲ, ತೆಳ್ಳಗೆ ಬಂದು ಹಂಗೆ ಹೋಯ್ತು. ಕರೆಕ್ಟ್. ಒಂದು ಪಾಂಡಲ್ಲಿ ನಿಮ್ಗೆ ಒಂದೇ ಬೆಳೆಸ್ಬೇಕು, ಅಲ್ಲ 2-3 ಹಾಕ್ಬಿಟ್ರೆ ಒಂದು ಆಕ್ಯುಪೈ ಮಾಡ್ಕೊಂಡ್ಬಿಡೋದು. ಓಕೆ ಇಲ್ಲ ಒಂದೇ ಮಾಡ್ತೇನೆ ನಾನು. ನೆಕ್ಸ್ಟ್ ಮನೆ ಕಟ್ಲಿಕ್ಕಿದೆ ಅವಾಗ ಅದೊಂದು ಇದೇ ತರ ತಂದು ಪಾಂಡ್ ತಂದು ಅದಕ್ಕೆ ಮಾಡ್ತೇವೆ. ಸಪ್ರೇಟ್ ಮಾಡಿದೀನಿ ಈಗ ಅಲ್ಲ. ಕರೆಕ್ಟ್ ಕರೆಕ್ಟ್ ಹೌದು. ಹಾ ಕರೆಕ್ಟ್ ಕರೆಕ್ಟ್. ಒಂದು ಒಳಗೆ 2 ಹಾಕ್ಬಿಟ್ರೆ ಒಂದು ಚೆನ್ನಾಗಿ ಬೆಳೆಯುತ್ತೆ, ಇನ್ನೊಂದು ಬರಲ್ಲ. ಅಲ್ಲ ನೋಡು ನಮ್ಮ ಮನೇಲಿ ಬೈತಾರೆ ಎಲ್ಲಿಂದ ತರ್ಲಿಕ್ಕೆ ಬಿಡಲ್ಲ, ಬಟ್ ನಾನು ತಂದು ಫುಲ್ಲು ಗಿಡ ಮಾಡಿಬಿಟ್ಟಿದ್ದೆ. ನಾನು ಫೋಟೋಗ್ರಫಿ ಹೋಗ್ತೇನೆ ಈಗ ಹೋದಲ್ಲೆಲ್ಲ ಕೇಳೋದು ತರೋದು ಹಾಗೆ. ಥ್ಯಾಂಕ್ಸ್, ಬರ್ತೇವೆ. ಎಸ್ ಒಳ್ಳೆದಾಗಲಿ. ಎಸ್ ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು. ಎಸ್ ಫೈನಲ್ ಎಂಕ್ ಗಿಡ ಸಿಕ್ಕದಂದು ತಾವರೆದ ಒಂದು ಮುಲ್ಪ ಇತ್ತೆ ಈ ಇಲ್ಲಡ್ ಮಲ್ಲ ಮಂತದ ಎನ್ನ ಪೊಸ ಇಲ್ಲಡ ದಿವರಲ್ಲ. ಹಾಂ ಒಂದು ಗಿಡನ ನೀರು ಪಡೋಡ ಚೂರು ನೀರು ದೀವೋಡ ವರ್ಷ ನೀರು ಉಂಡಾತ ಚೂರು ನೀವು ಹೊಲ್ದೀಪಿ ಮಾತ್ರ ಹೊಲ್ದೀಪ. ಎಸ್ ಓಕೆ. ಎಸ್ ಫೈನಲಿ ನಮ್ಮ ಮುಲ್ಪಡ್ದು ಪಿದಾಡ್ದು ನನ್ನ ಎಂಕಲ್ ಒಡೆ ಕವಲದುರ್ಗ ಫೋರ್ಟ್ ಬೋರಂಡತ ನಮ್ಮ ಬಡದಿಗೆ ಕವಲದುರ್ಗ ಫೋರ್ಟ್ ತೋಡ್ಗೆ. ಸೊ ಫೋರ್ಟ್ ತೋಜದು ಬೊಕ್ಕ ಎಂಕಲ್ ಡೈರೆಕ್ಟ್ ಉಡುಪಿ ಬೋಪ. ಎಸ್ ಟೇಕ್ ಕೇರ್. ಉಡುಪಿದಕ್ಕಲ್ ನಮ್ಮ ದುಂಪೊಂದುಲ್ಲ ಕೊಡೆ ರಾತ್ರಿ ರಾತ್ರಿ ಚಾನಲ್ ಕುದರ್ದೀತ ಚಾನಲ್ ಲಾಂಚ್ ಆವರೆಂಡು ಎಲ್ಲೆ. ಥ್ಯಾಂಕ್ ಯು ಬಾಯ್ ಬಾಯ್. ಎಸ್ ಫೈನಲಿ ನಮ್ಮ 2 ದಿನತ್ತ ತಿರುಗಾಟ ಒಂಜಿ ಹಂತ ಗೆಂಡ ಒಂದು ನಾನು ಒಂಜಿ ಪ್ಲೇಸ್ ಪೋರೆಂಡು ಕವಲದುರ್ಗ ಫೋರ್ಟು. ಫೋಟೋದ ಬಗ್ಗೆ ಮಸ್ತ್ ಡೀಟೇಲ್ ಗೊತ್ತು. ಜಾನು 2-3 ಸಲ ಪೋತೆ ಮಿತ್ತು ಮುಟ್ಟ ನಡದೆ ಲೈಕ್ ಹಾಕೊಂಡು. ಬಟ್ ಇನ್ನು ಮಿತ್ತು ಮುಟ್ಟ ನಡಪನ ಪ್ಲ್ಯಾನ್ ಇಜ್ಜಿ ಅರ್ಧ ಫೋರ್ಟ್ ತೂದುದು ಅರ್ಧ ಫೋರ್ಟ್ ಪಂಡ ಫುಲ್ ಫೋರ್ಟ್ ಮುಟ್ಟ ದೇವಸ್ಥಾನ ಉಂಡಾಗ ನಾವು ಪರ ತೂದುದು ಬೊಕ್ಕ ಸೀದಾ ಉಡುಪಿ ಪೋಕಂದು ಲೈಕ್ ಆ್ಯಂಡ್ ಮೂಡವಳ್ಳಿ ಹೆರಿಟೇಜ್ ಪೀಸ್ ಆಫ್ ಮೈಂಡ್ ಲೈಕ್ ಆಪು ಬೊಕ್ಕ ನಮ್ಮ ರೆಗ್ಯುಲರ್ ಇಪ್ಪನ ಲೈಫ್ ಅಂತ ಪಿದೆ ಬತ್ತಿ ಬೊಕ್ಕ ಪೀಸ್ ಆಫ್ ಮೈಂಡೇ. ಬಟ್ ನಮ್ಮ ವರ್ಕ್ಡು ಫೋನ್ ಕಾಡೆಡಿಂಚಿ ಫೋನ್ ಕಾಲ್ ಇತ್ತು ಕೊಡೆ ರಾತ್ರಿಯಲ್ಲಿ ನಾನೊಂದು ಕ್ಲೈಂಟ್ ಅರ್ಧ ಗಂಟೆ ಪಾತೆರಿಯ ಅವು ನನ್ನ ಆ್ಯಕ್ಚುಲಿ ಮದ್ಮೆಪ್ಪು 2 ವರ್ಷ ಬಿಡ್ದು. ಬಟ್ ಇತ್ತೇನೆ ಪ್ಲ್ಯಾನ್ ಮಲ್ತೊಂದು ಉಳ್ಳಿರಿ. ಸೊ ಫುಲ್ ಡೀಟೇಲ್ ಪಾತೆರೋಡು ಅಂಚಾರ್ನ ಪ್ಲ್ಯಾನ್ಸ್ ಬರ್ ಕೇಂದು ಒಂದು ಅರ್ಧ ಗಂಟೆ ಫೋನ್ ಕಾಲ್ ಆ್ಯಂಡ್ ಆಯ್ನಾತ್ ಫೋನ್ ಅವಾಯ್ಡ್ ಮಾಡ್ಕೊಡೋದು ಎಂದಿತ್ತೆ. ಬಟ್ ಕೂಡ ವೈಫೈ ತಿಕ್ಕಂಡು ವೈಫೈ ಇಪ್ಪಂದೆಲ್ಲ ಒಂಥರ ಆದಿತ್ತೇನೆ. ಬಟ್ ವೈಫೈ ತಿಕ್ಕಿ ಇವಾಗ ಕೂಡ ಒಂಚೂರು ಫೋನ್ ತೋಡಾಂಡ್. ಬಟ್ ತಿಕ್ಕಿಲೆ ಕಡೆ ಒಂಜಿ ಎಡ್ಡಾಂಡ್ ಪಂಡ ಎಂಕನ ಚಾನಲ್ಗೆ ಎಂಕಲ್ ಒಂಜಿ ಪುದರ್ದೀಯ ಉಡುಪಿದಕ್ಕಲ್ ನಮ ಅಂದು. ಆ್ಯಕ್ಚುಲಿ ಎಂಕ್ ಉಡುಪಿದಕ್ಕಲ್ ಅಂದು ಬೋಡಿತ್ತೇನೆ. ಬಟ್ ಏರವರಿ ಆಲ್ರೆಡಿ ಒಂಜಿ ಏಪ್ರಿಲ್ 24 ದಾನೆ ಉಡುಪಿದಕ್ಕಲ್ ಒಂಜಿ ಪೇಜ್ ಮಲ್ತಾತನು. ಸೊ ಮಲ್ಲೆಜ್ಜಿ ಉಡುಪಿದಕ್ಕಲ್ ನಮ್ಮ ಉಡುಪಿದಕ್ಕಲ್ ಅವು ಆ್ಯಕ್ಚುಲಿ ನಾನು ಉಡುಪಿದಕ್ಕಲ್ ನಮ ಅಂದೈತೆ ಆಯಿತಾ. ಮೇನ್ ಒಂದು ದಾದ ಪಂಡ ಎಕ್ಸ್ಪ್ಲೋರಿಂಗ್ ಉಡುಪಿ ಆ್ಯಂಡ್ ವರ್ಲ್ಡ್ ಆ್ಯಂಡ್ ಪ್ರಪಂಚ ಮುಟ್ಟ ನಮ್ಮ ಆಯ್ತು ಉಡುಪಿ ಸ್ಟಾರ್ಟ್ ಮಾಡ್ತು ನಾನು ಇಡೀ ಪ್ರಪಂಚ ತೋಜವರು ಎಲ್ಲ ನಿಗಲಿಗೆ. ಸೊ ಹೋಪ್ಫುಲಿ ಒಂದು ಇನ್ನಿತ್ತ ಮ್ಯಾನಿಫೆಸ್ಟ್ ಏನು ಮಲ್ತೊಂದಲ್ಲೇ ಜೂನ್ ಆಜೆಗೆ. ಸೊ ಉಡುಪಿದು ಸ್ಟಾರ್ಟ್ ಮಾಡ್ತು ಉಡುಪಿದ ಪೂರ ನಿಗಲೆಗ್ ಸಂದಿಗೊಂದಿ ಪೂರ ತೋಜಾರೆ ಇಲ್ಲ ಉಡುಪಿ ಬರ್ಪಿನಾಗಲೆಗ್ ಉಡುಪಿ ಬತ್ತಂಡ ಉಡುಪಿಡು ಎಂಚ ತಿರುಗೋಡು ಒಂದು ಪೂರ ಎನ್ನ ಚಾನಲ್ ಬರೋಂಡು. ಸೊ ಇತ್ತೆ ತುಡುಟು ಇನಿ ಫಸ್ಟ್ ವ್ಲಾಗ್ ಎಂಕಲ್ ಮಲ್ದ ನನ್ನ ಹತ್ರ ವ್ಲಾಗ್ ಕನ್ನಡ ಮಲ್ಪಿರಲ್ಲ. ಬಿಕಾಸ್ ಉಡುಪಿ ಬರ್ಪಿನಾಗಲೆಗೆ ಯೂಸ್ ಆವಡು ಕರ್ನಾಟಕದಾಗಲೆಗೆ ಅಂದು ಅಥವಾ ಆಲ್ ಓವರ್ ದ ವರ್ಲ್ಡ್ ಉಲ್ಪ ಬರ್ಪಿನಾಗಲೆಗ್ಲ ಓಕೆ. ಆಫ್ಕೋರ್ಸ್ ನಮ್ಮ ತುಳುನಾಡದಾಗಲೆಗೆ ಪೂರ ಲ್ಯಾಂಗ್ವೇಜ್ಲ ಬರ್ಪುಂಡು ನಮ್ಮ ಭಾಷೆ ಬೋರ್ಡನ್ನೆಲ್ಲ ಈಸಿಲಿ ಪಾತಿರುವ. ಸೊ ಅಂಚ ಅದು ಕನ್ನಡ ಅಂತೆ ಮಲ್ಪುಗ ಮಿಡ್ಲಿ ಇಂಗ್ಲೀಷ್ ಅಂತ ಆ್ಯಡ್ ಮಲ್ಪುಗ ನಮಗೆ ಗೊತ್ತಿತ್ತಿನ ಅರ್ಧಂಬರ್ಧ ಇಂಗ್ಲೀಷ್ಲ ಪಾತೆರ್ಗಂದು ಅಂಚ ಏತ್ ಪೊರ್ಲ ಅಪ್ಪುಂಡು ಏತೆಡ್ಡೆ ಮಲ್ ತೋಜೋ ಗೊತ್ತುಚ್ಚಿ ಇತ್ತೆ ಎಂಕಲ್ ಮಲ್ತೊಂದು ಇಪ್ಪು DJ ಆಸ್ಮೋಡು ಒಂದು ಆ್ಯಕ್ಷನ್ ಕ್ಯಾಮರಾ 4 DJ ಮೈಕ್ ಮಿನಿ ಅವೇನು ಯೂಸ್ ಮಾಡ್ತೊಂದಿಲ್ಲ. ಸೊ ನನ್ನಾತ್ ಎಡೆಡ್ಡೆ ಕ್ವಾಲಿಟಿಗೂ ಕೊಡಲಂತೆ ಕ್ಯಾಮ್ರಾ ಮೈಕ್ ಪೂರ ಅಪ್ಗ್ರೇಡ್ ಮಲ್ಪೇರು ಇಲ್ಲ. ಆಲ್ರೆಡಿ ಅನ್ನ DJ ಮೈಕ್ 3 ಬೈತಂದೆ ಆಯ್ತು ಅನ್ಬಾಕ್ಸಿಂಗ್ ವೀಡಿಯೋಲ್ಲ ನಿಗಲೆ ತೋಜಾರೆ ಒಳ್ಳೆ DJ ಮೈಕ್ 3 ಇತ್ತಾಗನ DJದ ಟಾಪ್ ಮೈಕ್ ಅವು. ಸೊ ಬಿಲ್ಟ್ ಇನ್ ರೆಕಾರ್ಡಿಂಗ್ 32 ಬಿಟ್ ಫ್ಲೋಟಿಂಗ್ ಆಡಿಯೋ ಪೂರಲ್ಲ ಉಂಡು. ಸೊ ಅಂಚ ನನ್ನತ್ತ ವೀಡಿಯೋಗೆ ಎಂಕ್ಲು ಅವು ಮೈಕ್ ಯೂಸ್ ಮಲ್ಪೇರಲ್ಲ ಅಂಚನೆ ಆಫ್ಕೋರ್ಸ್ ಎಂಡ ಕ್ಯಾಮ್ರಾ ಅಂತೂ ಎಂಡ ಉಂಡು ಆ್ಯಸ್ ಅ ಫೋಟೋಗ್ರಾಫರ್ ವೀಡಿಯೋಗ್ರಾಫರ್ ಅದು. ಸೊ ಬಟ್ ಕ್ಯಾಮ್ರಾಡ್ ವ್ಲಾಗ್ ಮಲ್ಪೇರಂತೆ ಬಂಗ ಆಪುಂಡು ಇಂಚಿನ ಆ್ಯಕ್ಷನ್ ಕ್ಯಾಮ್ರಾಡ್ ಲೈಕ್ ಆಪುಂಡು. ಸೊ ಅಂಚ ನಾನು ಒಂದೇ ಕೋಬೋರ್ಡ್ ಅಂಚಿನ ಒಂಜಿ ಎಕ್ವಿಪ್ಮೆಂಟಿಗೆ ಇನ್ವೆಸ್ಟ್ ಮಲ್ತದು ರೆಸ್ಟ್ ಆಫ್ ದ ಉಡುಪಿ ನಾನು ಕೂಡ ಅದು ಎಡ್ಡೆಡ್ಡೆ ರೀತಿಡು ಎಡ್ಡೆಡ್ಡೆ ವರ್ಡ್ಸ್ ಪಾಡ್ದು ಎಡ್ಡೆ ರೀತಿಡು ಪಾತಿರ್ದು ನಿಗಲೆಗೆ ಕ್ವಾಲಿಟಿ ಒಂಜಿ ಕಂಟೆಂಟ್ ಕೊರ್ಕಂದುಲ್ಲೆ. ಸೊ ಇಂಚನೆ ಸಪೋರ್ಟ್ ಮಲ್ಪೋರಂದಿಂದೆ ಅಂಚನೆ ನಿಗಲೆ ಗೊತ್ತಿಪ್ಪಿನ ನಿಗನ ಫ್ರೆಂಡ್ಸಿಗೆ ಪೂರ ವೀಡಿಯೋ ಶೇರ್ ಮಲ್ಪಲೆ.
ಒಂದು ಜಸ್ಟ್ ನಮ್ಮ ಸ್ಟಾರ್ಟಿಂಗ್. ಸೊ ನಾನು ಫಾಲೋ ಮಲ್ಪಲೆ ನಿಗಲೆ ಖಂಡಿತ ನಿಗಲೆ ಬೋಡೇನ ಒಂಜಾಂಡ ಕಂಟೆಂಟ್ ಎನ್ನ ಚಾನಲ್ ತಿಕ್ಕೊಂಡು ಪಂಡದು ಲೈಕ್ ಮಾಡಿ, ಶೇರ್ ಮಾಡಿ, ಸಬ್ಸ್ಕ್ರೈಬ್ ಮಾಡಿ. ಇತ್ತೆ ನಮ್ಮ ಸೀದಾ ಪೋಯ್ ಕವಲದುರ್ಗ ಫೋರ್ಟು. ಎಸ್ ಹೊರ ತೋಜಲ್ಲ ಅಂಚನೆ ಒಂಜಿ ಮಿಸ್ ಮಲ್ತೆ ಒಂದು ಆ್ಯಕ್ಷನ್ ಕ್ಯಾಮರಾ ಎಂಕ್ ಏನಡ ಕೊರ್ತೀನಿ ರವೀಂದ್ರ ಎಂಕನ ಆಯ್ಲ ಒಂಜಿ ವ್ಲಾಗರ್ ಆಯ್ ಮೋಟೋ ವ್ಲಾಗರ್ ಆ್ಯಕ್ಚುಲಿ. ఆయన ವಾಯ್ಸ್ ತುಂಡ ನಿಗಲ್ ಫಿದಾಪರ್ ಅಂಚ ಉಂಡು ವಾಯ್ಸ್ ఆయన ವ್ಲಾಗ್ಲ ಬರ್ರೆಂಡು ఆయన ಚಾನಲ್ದ ಲಿಂಕ್ ನಾನು ಪಾಡುವೆ ಮುಲ್ಪ. ಇನ್ನಿತ DJ ಮೈಕ್ ಮಿನಿ ಬೊಕ DJ ಆ್ಯಕ್ಷನ್ ಕ್ಯಾಮ್ರಾ 4 ಒಂದು ಸ್ಪಾನ್ಸರ್ಡ್ ಬೈ ರವೀಂದ್ರ ಎಸ್ ಬಂಗೆರ. ಸೊ ಅಂಚನೆ ಈತ ವೀಡಿಯೋ ಮಲ್ಪೊಂದು ಇಪ್ಪನಗಲ್ ಕ್ಷೇಮಶ್ರೀ ಪ್ರಶಾಂತ್. ಸೊ ಎನ್ನ ವೈಫ್. ಸೊ ಮೇರ್ಲ ವೀಡಿಯೋಗ್ರಫಿ ಆಲ್ಮೋಸ್ಟ್ ಎಡ್ಡೆ ಮಲ್ತೊಂದುಲ್ಲೇರು. ನಾನು ತೆಡ್ಡೆ ಎನ್ನ ಪೂರ ಕಂಟೆಂಟ್ ಮೇರೆ ಕವರ್ ಮಲ್ಪಿರೊಲ್ಲೇರು. ಅಂಚನೆ ಎನ್ನೊಟ್ಟು ತಿರ್ಗೆರೆಗ್ಲ ಒಲ್ಲೇರು. ಸೊ ಹೋಪ್ಫುಲಿ ಒಂಜಿ ದಿನ ಇತ್ತೆಂಕ್ಲು ಕಪಲ್ ವ್ಲಾಗ್ ಆದ್ ಬಿಡೋದಿಲ್ಲ, ಕಪಲ್ಸ್ ಆರ್ ಸಿಂಗಲ್ಸ್ ವಿತ್ ಫ್ರೆಂಡ್ಸ್ ಪೂರ ಬಿಡೋದಿಲ್ಲ. ಅಂಚನೆ ಅರ್ನಲ್ ಒಂಜಿ ಚಾನಲ್ ಬರ್ರೆ ಉಂಡು ಫ್ಯೂಚರ್ಡ್. ಸೊ ಅವೆನ್ಲ ನಿಗಲ್ಲೆಗೆ ಲಿಂಕ್ ಪಾಡುವೆ ಲಾಂಚ್ ಆಯ್ಬೊಕ್ಕ. ಸೊ ಅದ ಮುಟ್ಟ ನಿಗಲ್ಲ ಖುಷಿ ಟಿಪ್ಲೆ ತಿರ್ಗಿದ ನಿಗಲ್ಲ ವೀಡಿಯೋ ಮಲ್ಪ್ಲೆ ಎಂಕಲ್ಲ ಯಾಪಾಡಿಂಚ ಎನ್ನ ಫ್ರೆಂಡ್ಸ್ ಫೋರ್ಸ್ ಮಲ್ತೊಂದಿತ್ತೇರು ನಿಗಲೊಂದು ಚಾನಲ್ ಮಲ್ಪೆ ಅಂದು. ಆ್ಯಕ್ಚುಲಿ ಎಂಕಂದತ್ತು ಯಾನೆ ಆಲ್ರೆಡಿ ಎನ್ನ ಫೋಟೋಗ್ರಫಿದ ಚಾನಲ್ ಉಂಡು ಪ್ರಶಾಂತ್ ಕೋಟೆನ್ ಫೋಟೋಗ್ರಫಿ ಅಂದು ಯೂಟ್ಯೂಬ್ ಚಾನಲ್ ನಿಗಲ್ ತೂವಲಿ. ಬಟ್ ಎನ್ನ ಗ್ರೂಪುಡು ಎಂಕಲು ಸುಮಾರು ಜನ ಒಲ್ಲ. ಸೊ ಮೇನ್ಲಿ ಕಿರಣ್ ಒಲ್ಲೆ ಕಿರಣ್ ಸಾಲಿಯನ್ ಆಯ್ ಮೋಣಿ ಬಾರಿ ಹುಮ್ಮಸ್ ಆಯನ ಏನೋ ಮಾಡ್ತೀನಿ ಆಯನ ಒಂಜಿ ಪೂರಾಗಿಲೆಗ್ಲ ಮೋಟಿವೇಟ್ ಮಲ್ತದಾಯಿ ಪೂರಾಗ್ಲ ಒಂಜಿ ಚಾನಲ್ ಮಲ್ಪುಡು ಸೆಪ್ಟೆಂಬರ್ 29 ಸೆಪ್ಟೆಂಬರ್ 29 ಆಯ್ಪಂಡ ಕೃಷ್ಣನ ಎಂಕನ ಬರ್ಡೇ ಉಂಡು ಎನ್ನ ಫ್ರೆಂಡ್ ಕೃಷ್ಣರಾಜ ಆಚಾರ್ಯನ. ಸೊ ಸೆಪ್ಟೆಂಬರ್ 29 ಉಲಾಯಿ ಎಂಕನ ಪೂರ ಚಾನಲ್ಗ್ಲ 9,000 ಸಬ್ಸ್ಕ್ರೈಬರ್ ಆವಡ ಅಂತ ಪಂಟೆ. ಅಂಚನೆ ಅವೇ ಒಂಜಿ ಜೋಶುಡಿ ಆನ ಅವೇ ದಿನ ಒಂಜಿ ಚಾನಲ್ ಮಲ್ದಿತ್ತೆ ಬೇಜಾರು ಮಲ್ಪೊಡ್ಚಿ ಮಾರೆ ಅಂದು. ಬಟ್ ಖಾಲಿ ರಡ್ಡೇ ವೀಡಿಯೋ ಪಾಡ್ದೀನಿ ಬೊಕ್ಕ ಪಾಡ್ದು ಜಿದ ಅಲ್ಲ ಆನಲ ಒಂತೆ ಪೊಲಿಟಿಕ್ಸ್ ಬರೋ ಕಾಂಟ್ರವರ್ಸಿ ಬರೋ ಪಾತ್ರಂದು ಪ್ಯಾನ್ ದಾಯ್ಪಂಡ ಎಂಕ ರೋಡ್ ತೋನ ಬೆಚ್ಚಪ್ಪನ ಅದು ಪಾತ್ರ ರೋಡ್ ಹಾಪುಂಡು. ಅಂಚದ ಅವು ಚಾನಲ್ ನಾನು ಕಂಟಿನ್ಯೂ ಮಲ್ಪಿರಲ್ಲ ಬೇಜಾರು ಮಲ್ಪೊಡ್ಚಿ ಮಾರಾಡು ಬೇಜಾರು ಮಲ್ಪಲಕ್ಕ ಕೆಲವು ಕಂಟೆಂಟ್ ಪಾಡೊಂದುಲ್ಲೆ. ಸೊ ಫ್ಯೂಚರ್ಡ್ ಅವೆಲ್ಲ ನಿಗಲ್ ಫಾಲೋ ಮಲ್ಪಡ ಹಾಪುಂಡು ಎಡ್ಡೆ ಕಂಟೆಂಟ್ ಬತ್ತಿ ಬೊಕ್ಕ ಆನೆಗೆಲ್ಲ ಲಿಂಕ್ ಕೊರ್ಪೆ. ಸೊ ಅಂಚನೆ ಎಂಕನ ಆಲ್ರೆಡಿ ಕೃಷ್ಣರಾಜ ಆಚಾರ್ಯನ ಗೋಂಕು ಜ್ಯೂಸ್ ಚಾನಲ್ ಬೈದಂಡು ಆಲ್ರೆಡಿ 2-3 ವೀಡಿಯೋ ಬಿಡ್ತೆ ಇತ್ತೆ ಅಂತ ಬಿಸಿ ಇಲ್ಲೇ ಪಣೊಂದಿಲ್ಲ. ಬಟ್ ಆಯ್ಲ ವೀಡಿಯೋ ಪಾಡ್ರಲ್ಲೇ ಅವೆಲ್ಲ ಫಾಲೋ ಮಲ್ಪ್ಲೆ. ಅಂಚನೆ ಆಲ್ರೆಡಿ ಕಾರ್ತಿಕ್ ರೋಷನ್ ಮೊಕ್ಕಲ್ಪುರ ವೆರಿ ಟ್ಯಾಲೆಂಟೆಡ್ ಪರ್ಸನ್ಸ್ ಎಂಗನ ಗ್ರೂಪುಡು. ರವೀಂದ್ರನಾಲ ಚಾನಲ್ ಸೂನ್ ಲಾಂಚರ್ ಉಂಡು. ಶೀತಲ್ ಕುಮಾರ್ ಶೆಟ್ಟಿ ಆಲ್ರೆಡಿ ಮಾರ್ನಿಂಗ್ ಎಂಗೇಜ್ ಆಯ್ನಾತಿ ಒಂತೆ ಪೊಣ್ಣನೊಟ್ಟು ಇತ್ತೆ ಪಾತ್ರನ ಇಟ್ಟೆ ಬಿಸಿ ಇಲ್ಲೇ ಅವ ಇವಾಗ ಆಯನಲ್ಲ ಒಂಜಿ ಚಾನಲ್ ಬರ್ಪುಂಡು. ಒಂದು ಪೂರ ಚಾನಲ್ದ ಲಿಂಕ್ಲ ಪಾಡುವ ಪೂರ ಚಾನಲ್ನ ಎಂಕ್ಲು ಸೆಪ್ಟೆಂಬರ್ 29 5,000 ಸಬ್ಸ್ಕ್ರೈಬರ್ ಖಂಡಿತ ಮಲ್ಪ ಅಂದು ಹೋಪ್ಫುಲಿ ದೇವರ ಆಶೀರ್ವಾದ ಮಲ್ಪೇರು. ಅದ ಮುಟ್ಟ ಎಂಕನ ಚಾನಲ್ ಫಾಲೋ ಮಲ್ಪ್ಲೆ. ಅಂಚನೆ ಅವು ಚಾನಲ್ದ ಲಿಂಕ್ಲ ಪಾಡ್ರಲ್ಲಿ ಅವೆಲ್ಲ ಫಾಲೋ ಮಲ್ಪ್ಲೆ ಎಂಜಾಯ್ ಮಲ್ಪ್ಲೆ ನಿಗಲ ಖುಷಿ ಡಿಪ್ಲೆ ನಿಗಲೆ ಮನಸ್ಸಣ್ಣ ನಿಗಲ ಒಂಜಿ ಚಾನಲ್ ಮಲ್ಪ್ಲೆ ಪಣಂದು ಪೋಯ್ ನಮ್ಮ ಕವಲದುರ್ಗಕ್ಕೆ ಸೀದಾ. ಉಡುಪಿದಕುಲು